ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಏನಿಲ್ಲ ರೂಟೀನ್ದಾನೆ ಒಂಜಿ ವ್ಲಾಗ್ ಅಂಚ ನನ್ನ ರೂಟೀನ್ ವ್ಲಾಗ್ದ ನಡುಟು ಏನು ಲಾಸ್ಟ್ ಟೈಮ್ ವೀಡಿಯೋ ಪಂತೆ ಫುಡ್ ಬಾಲೆಗೆ ಎಂಜಿನ ಮತ್ತು ಏನು ಸಾಲಿಡ್ಸ್ ಕೊರ್ಪೆ ಅವೇನು ಪೂರ ಏನು ತೋಜಾವೆ ನನ್ನದ ರೂಟೀನ್ದ ನಡುಟು ಡಿಫ್ರೆಂಟ್ ಟೈಪ್ದ ದೇವಣ್ಣ ಸಾನ್ವಿಗೆ 6 ಮಂತ್ ಕಂಪ್ಲೀಟ್ ಆಗೋಂಬತ್ತು ಅದಕ್ಕೋಸ್ಕರ ಇತ್ತೇನೆ ಲೈಟ್ ಫುಡ್ಡನ್ನು ಏನು ಸ್ಟಾರ್ಟ್ ಮಾಡ್ತು ಪೋಂದಿಲ್ಲ ಅಂಚನೆ ಈ ವಿಡಿಯೋದ ನಡುಟು ಏನು ಪಾಡುವ ಎಂಕ್ಲೆಗ್ ಒಂಜಿ ಪ್ಲೇಸಿಗೆಲ್ಲ ಪೋರೆಂಡು ಒಂಜಿ ಈವ್ನಿಂಗ್ ಅಂಚ ಒಯ್ಕ್ಲೇನ ವರ್ಕ್ ಪೂರ ಆವಡತೆ ಸೊ ಇತ್ತೆ ಒಂಜಿ 2 ಗಂಟೆ ಹ್ಯಾಂಡ್ ಅಂಚ ಬ್ಲಾಗನ್ನು ಸ್ಟಾರ್ಟ್ ಮಾಡ್ತೆ ಸಾನ್ವಿ ಬಾಬಲಿನಿ ಲೇಟ್ ಲಕ್ಕಿನಿ ಅದಕ್ಕೋಸ್ಕರ ಲೇಟ್ ವ್ಲಾಗ್ ಸ್ಟಾರ್ಟ್ ಅಂತೀನಿ ಇದು ಒಂಚೂರು ಬೇಗ ಮಲ್ದುವೆ ದಬಣ್ಣ ಸಾನ್ವಿ ಬಾಬಾ ಲಕ್ಕೊಡಾಮಡು ಅದಕ್ಕೋಸ್ಕರ ಅಂಚ ತೂಕ ಸಾನ್ವಿ ಬಾಬಾಡ ಒಂಚೂರು ಕಾಣಂಜಿ ವಿಶ್ವ ಅನ್ಪುಗ ಸಾನ್ವಿ ಬಾಬಾ ಗುಡ್ ಮಾರ್ನಿಂಗ್ ಅಂದು ಓ ರಾಜರು ಬಾಲದ ಡೈಪರ್ ಮಾತದೆ ತೊಂದಿರ್ಲೇರು ಏಪಲ ಕಾಂಡೆ ಒಂಜಿ ಡೈಪರ್ ದೆಪ್ಪುನ ಕೆಲಸ ರಾಜರಿಗೆ ದೇವಣ್ಣ ಅಂತಿರ್ತುಪ್ಪೆ ಅಂಚಾದು ಕೆಲಸ ಅದು ಕಂಕಣ ಬಿಡ್ದಿಲ್ಲ ಬಂಗಾರಿ ಕಂಕಣ ಬಿಡ್ದೀನಿ ಹಾಂ ಅರೆ ಕಿರಿಕಿರಿ ಹಾಕೊಂಡು ಫ್ರೀ ಬಿಡೋಣ ಅಂದು ಸಣ್ಣ ಹೇ ಸಣ್ಣ ಹೇ ಸಣ್ಣ ಏನ ಗುಡ್ಡಮ್ಮ ಗುಡ್ಡಮ್ಮ ಇದು ಗುಡ್ಡಮ್ಮನಿ ಗುಡ್ ಮಾರ್ನಿಂಗ್ ಅಕ್ಕಿನಿ ಇತ್ತೆ ಅಂದು ಅಕ್ಕಿನಿ ಇತ್ತೆ ಡೈಪರ್ ರ್ಯಾಶ್ ಕ್ರೀಮ್ ಪಂದು ತೋಜೊಂದುಪ್ಪು ಡೈಪರ್ ರ್ಯಾಶ್ ಕ್ರೀಮ್ ದಾರ್ ಬಂಡ ಜೋಕುಲು ನೈಟ್ ಇಡೀಕ ಡೈಪರ್ ಡುಪ್ಪೇರು ಹಾಕಲು ಯೂರಿನ್ ಪಾಸ್ ಮಂತುಪಿನಾಗ ಏತು ಜರ್ಮ್ಸ್ ಉಪ್ಪುಂಡ ದಾದನ ಕಾಣಬಿಟ್ಟ ಅವನಾಗ ಅದಕ್ಕೋಸ್ಕರ ಆ ಡೈಪರ್ ರ್ಯಾಶ್ ಕ್ರೀಮ್ ನಿಕ್ಲೆ ಮೆಡಿಕಲ್ದು ತಿಕ್ಕೊಂಡು ಆ ಡೈಪರ್ ರ್ಯಾಶ್ ಕ್ರೀಮನ್ನು ಪಾಡ್ಲಿ ಸುತ್ತ ಚೆನ್ನ ಇರ್ಲ ಪಾಡೋರತೆ ಗುಡ್ ಬಾಬಾ ತೇರು ಅಂದು ಗುಡ್ ಬಾಬಾ ತೇರು ಅಂಚ ಅವೇ ಡೈಪರ್ ರ್ಯಾಶ್ ಕ್ರೀಮನ್ನು ಯೂಸ್ ಮಂತೊನ್ಲಿ ರಾಜರೇ ಇಲ್ಲಿ ಪ್ಲಾನ್ ದಾದ ರಾಜರೇ ಪ್ಲಾನ್ ಇರ್ಮಲ್ಪುನು ಯಾರ್ಲೆ ತೋಪು ಅಂಚ ಸರಿ ಇರಗ್ಲೈತೆ ನನ್ನ ಪೋರೆಂಡತೆ ಕೆಲಸವು ಅಂತ ಏನು ಬಯ್ಯಾಂಡು ಒಂಜಿ 4 ಗಂಟೆ ಬತ್ತಂಡು ಅಂಚ ಆಯ್ತು ಸಾನ್ವಿಗೆ ಒಂಜಿ ಪಂಪ್ಕಿಂದ ಪ್ಯೂರಿ ಮಲ್ತು ಕೊರೊಡಿತ್ತೆ ಸಾನ್ವಿಗೆ ಅಂಚ ಅದು ಪಂಪ್ಕಿಂದ ಯೂಸಸ್ ನಿಕ್ಲೆ ಪನ್ಪೇನು ಜೋಕ್ಲೆಗ್ ಪಂಪ್ಕಿನ್ ಕೊರ್ಪಿನ ಹಿಡ್ದು ಅವು ಆ್ಯಕ್ಚುಲಿ ನಾನು ಲಾಸ್ಟ್ ಟೈಮ್ದು ವೀಡಿಯೋ ಪಂತೆ ಸ್ವೀಟ್ನೆಸ್ಗೆ ನಮ್ಮ ಎದೆತ ಪೇರು ಸ್ವೀಟ್ ಆದುಪ್ಪುಂಡು ಅಂಚೆ ನೀ ಪಂಪ್ಕಿನ್ಲ ಸ್ವೀಟೇ ಐಕ್ಲ ಅಲ್ಲಿ ಅಡಾಪ್ಟ್ ಆವೋಡು ಅದಕ್ಕೋಸ್ಕರ ನೆಕ್ಸ್ಟ್ ನಾನು ಪಂಪ್ಕಿನಿಂದ ತೊಂದೆ ಟ್ರೈ ಮನ್ಪುಗ ಅಂತ ಅಂಚೆ ಪಂಪ್ಕಿನ ಒಂಜಿ ಪ್ಯೂರಿ ಮನ್ಪುಗ ಪಂಪ್ಕಿನ್ಡ್ ವಿಟಮಿನ್ ಸಿ ಉಂಡು ಅಂಚನೆ ಅವು ಇಮ್ಯುನಿಟಿ ಪವರ್ ಎಲ್ಲ ಜಾಸ್ತಿ ಮನ್ಪುಂಡು ಜೋಕ್ಲೆಗ್ ಇಮ್ಯುನಿಟಿ ಪವರ್ ಬೋಡು ಐಟೆ ಡೈಜೆಷನ್ ಸಿಸ್ಟಮ್ಲ ಜೋಕುಲ್ನ ಎಡ್ಡೆ ಹಾಕೊಂಡು ಒಂದು 3 ಯೂಸಸ್ ಉಂಡು ಪಂಪ್ಕಿನ್ಡ್ ಅಂಚ ಸೊ ಗಾಯ್ಸ್ ಇತ್ತೆ ಪಂಪ್ಕಿನ್ ಪ್ಯೂರಿ ಸೇಮ್ ಆ್ಯಪಲ್ ಪ್ಯೂರಿದಲ್ಲಕನೆ ಆ್ಯಪಲ್ ಪ್ಯೂರಿ ಮಂದಿತ್ತಲ್ಲಿ ಅಂಚನೆ ನಾನು ಈ ಸತಿ ಪನ್ಪುಜಿ ನಿಕ್ಲೆಗ್ ಏನು ಮಲ್ಪುನಗನೆ ಗೊತ್ತಾಪುಂಡು ಎಂಚ ಪಂದು ಪೊಯ್ ತಂಜಿ ಪಂಪ್ಕಿನ್ ಪ್ಯೂರಿನ್ ರೆಡಿ ಮಂತದ್ದು ಸಾನ್ವಿ ಬಾಬಾ ಕೊರ್ಕ ಇನ್ನು ಯಾನ್ ಕೊರ್ಪುಜಿ ಇನ್ನು ಸಾನ್ವಿ ಬಾಬನ ಪಪ್ಪನೇ ಕೊರ್ಪೇರು ಅಲ್ಲಿಗೆ ತೂಕ ಇನ್ನು ಪಂಪ್ಕಿನ ಅಲ್ಲಿ ಎಂಚ ಟೇಸ್ಟ್ ಮನ್ಪೂರ್ಲು ತೂಕ ಗೊತ್ತುಜಿ ಅನ್ನ ತೊರ್ತು ಕೊಡ್ತುಜಿ ಅಲ್ಲಿಗೆ ಯಾನೆಲ್ಲ ಫಸ್ಟ್ ಟೈಮ್ ಇತ್ತೆ ಟ್ರೈ ಮಂತೊಂದುಲ್ಲೆ ಒಂಚೂರು ಲೈಟ್ ಆದ ಪಂಪ್ಕಿನ್ ಪ್ಯೂರಿನಲ್ಲಿ ಕೊರ್ಕ ಯಾನ್ ಈತದೆ ತೊಂದಿನಿ ಆ್ಯಕ್ಚುಲಿ ಒಂದುಲ ಜಾಸ್ತಿ ಹಾಕೊಂಡು ಇಂಕೊಂದು ನೆಟ್ ಒಂತ ತುಂಡು ತಿಕ್ಕಂಡೆ ಯಾವು ಅದಕ್ಕೋಸ್ಕರ ನಾನು ಜೀತೆದೆ ತೊಂದಿನಿ ನೆಟ್ ತೌಲಾಡಿತ್ತಿನ ಬಿತ್ತಲೇನು ಪೂರ ದೆಪ್ಪೋಡು ಅಂಚೆನೆ ನೆತ್ತ ಮೇಲ್ದಿತ್ತಿನ ಚೂಲಿನ ರಿಮೂವ್ ಮಾಡ್ಕೊಡು ಅಂಚೆನೆ ಕಟ್ ಮಂತ ಅಂಡುತ್ತಲೆ ಮುಂದೇನು ಬೆಚ್ಚ ಚಪ್ಪೆ ಹಾತಿನ ನೀರಿಡಿ ಶೋಕ್ ಮಂದು ವಾಶ್ ಮಾಡ್ಕೊಡು ಇದು ಬೆಚ್ಚ ಬತ್ತಂತಲೆ ನಮ್ಮ ಕಟ್ ಮಂದಿನ ಪಂಪ್ಕಿನ್ ಪಾಡ್ದನೆಕ್ ಶೋಕ್ ಆದಿತ್ತು ಬಾಯ್ಲ್ ಅಂಟುಲೆ ಒಂದೈತ ನೀರನ್ನು ವೇಸ್ಟ್ ಮನ್ ಕೊಡ್ಚಿ ಒಂದೈತ ನೀರನ್ನ ನಮಕ್ ಪ್ಯೂರಿ ಮನ್ನಾಗ ಪಾಡ್ರಂಡು ಸೊ ಪಾಡ್ಗ ಯಾವ್ದೇ ರೀತಿ ಸಾನ್ವಿ ಕೊರ್ಪೆ ಇರ್ತಲೆ ಒಂಜಿ ಪಂಪ್ಕಿಂದ ಪ್ಯೂರಿ ಹೆಂಚ ಪರ್ಪುಲ
ವಾಜ್ಯಲೆ ನಾನು ಬರಿ ನಾವು ಆ್ಯಕ್ಚುಲಿ ಸ್ವೀಟ್ ಅತೆ ಗಾಯ್ ಸ್ವೀಟ್ ಹಾಕ್ಲಿಕ್ಕೆ ಇಷ್ಟ ಆಪುಂಡು ನಾನು ಪನ್ಲಕ್ಕನೆ ಲಾಸ್ಟ್ ಟೈಮ್ ವಿಡಿಯೋ ಪನ್ಲಕ್ಕನೆ 1-3 ಟೇಬಲ್ ಸ್ಪೂನ್ ಮಾತ್ರ ಕೊರಡು ನಿಕುಲು ಜಾಸ್ತಿ ಕೊರ್ರೆ ಬಲ್ಲಿ ದಾಬಡ್ ಸ್ಟಾರ್ಟಿಂಗ್ ಅಂಚಾದ ಎಸ್ 1 ಸ್ಪೂನ್ ಅದಿತ್ತೆ ನಾರ್ಮಲ್ ಆದ ಬೇಪಾಯ ಹೆಚ್ಚಿನಕುಲು ಕುಕ್ಕರ್ಡ್ ಪ್ರದೀದ್ ಬೇಪಾವರು ಯಾನ್ ಕುಕ್ಕರ್ಡ್ ದೀಜಿ ದಾಪಂಡ ಕುಕ್ಕರ್ಡ್ ನಿಜವಾದ ಅವು ಬೇಪಿನತ್ತಿಗೆ ಅವು ಆ್ಯಕ್ಚುಲಿ ಕರವುನ್ಗೆ ಅಂಚಾದ ಜೋಕ್ಲಿನ ಒಂದು ಹೆಲ್ತ್ದ ವಿಷಯ ಬಂದಾಗ ಅದಕ್ಕೋಸ್ಕರ ನಾನು ಮಸ್ತ್ ಟೈಮ್ ತೊಂಡಲ್ಲ ಮಲ್ಲೇಜಿ ಅದಕ್ಕೋಸ್ಕರ ಸರಿ ಬಾಯ್ಲ್ ಆವಡತ್ತೆ ಅದಕ್ಕೋಸ್ಕರ ಅಂಚನೆ ಅದಕ್ಕೋಸ್ಕರ ಅಂಚ ಮಲ್ತೀನಿ ನಿಕಲ್ ಅಂಚನೆ ಮನ್ಸ್ಲೆ ಬಾಬು ಶೋಕುಂಡು ಬಾಬು ಗೈಸ್ ಭಾಳ ಪಂಪ್ಕಿನ್ ಪ್ಯೂರಿನ ಎಂಚ ಪರಿಯೊಲ್ತು ಇಯರ್ ನಿಕಲ್ ಸ್ವೀಟ್ ಅವು ಜೋಕ್ಲೆಗ್ ಒಂಚೂರು ಸ್ವೀಟ್ ಆದಿಪ್ಪುಂಡು ಅಂಚಾದ ಅವೆಲ್ಲ ಜಾಸ್ತಿ ಹೇಟ್ ಮಂತಿಜೋಲು ಪಂಪ್ಕಿನ್ ತಿಂದೋಲು ಇತ್ತೆ ರಾಜರ್ ಪಂಡೆರ್ ಒಂಜಿ ನಮ್ಮ ಪ್ಲೇಸ್ಗೆ ಪೋಯಿ ಸಾನ್ವಿನ್ಲ ತಂಪೋಯಿ ಪಂದ್ ಅಂಚಾದ ಇತ್ತೆ ಒಂಜಿ ಪ್ಲೇಸ್ಗೆ ಪಿದ್ದಾಡೋಡು ಆ ಪ್ಲೇಸ್ ಓನ್ ಪನ್ಪೆ ನಿಕ್ಲೆಗ್ಯಾನ್ ಆ ಪ್ಲೇಸ್ಗೆ ನಾನು ಒಂಜಿ ಸತಿ ಮಾತ್ರ ಬೋತೀನಿ ಮದ್ಮೆ ಬೊಕ್ಕ ನಂಗೆ ಗೊತ್ತಿದ್ದೀನಿ ಅವಳು ಆ ಪ್ಲೇಸ್ ಉಂಡು ಪಂದು ಆ ಪ್ಲೇಸ್ಗೆ ಪೋಂಡ ಮಸ್ತ್ ಸೈಲೆಂಟ್ ಪ್ಲೇಸ್ ಅವು ಖುಷಿ ಆಪುಂಡು ನಗರೆ ನಿಕ್ಲೆಗ್ಲ ತೂತ್ ಖುಷಿ ಆಪುಂಡು ಅವು ಪ್ಲೇಸನ್ನು ತೂಕ ಇತ್ತೆ ಅಡೆಗೊಂಜಿ ರಪ್ಪ ಪಿತಾಡ್ಗ ಭತ್ತ ಇತ್ತೆಂಕುಲು ಮುಟ್ಟ ಆಯ ಒಂದು ಪ್ಲೇಸ್ಗೆ ನನಗೆ 2 minutes ಉಪ್ಪುನ ಅನ್ನದೆ ಅದೇ ಇರೋದೆ ತಿಲ್ ಪ್ಲೇಸ್ ಅದೇ ಓಕೆ ಇನ್ನು ಸರಿ ವೈಜ್ವಾನ್ ಪಾರ್ ಅಂಚ ಸರಿ ಐತೆ ಮುಟ್ಟ ಆಯತೆ ಸಣ್ಣ ಬಾಬುಲ ಅಜ್ಜಿಲ ಕುದೊಂದೇರು ತುಯ್ಯಾರ್ ನಿಕಲು ಅಲ್ಲ ನಿದ್ರೆ ಹತ್ತಿಜಿ ಅರ್ಧ ನಿದ್ರೆ ಹತ್ತೀನಿ ಅಂಚ ತಗೊಂದಿಲ್ಲಲು ಅಲ್ಲಿ ಗಾಡಿ ಬತ್ತಿ ಮುಖ ಸಟ್ಟ ಹಾಪೋಲು ಪಡ ತೂವರೆ ಖುಷಿ ಆಪುಂತಲೆ ಅಂಚ ಏತ್ ಬುಲ್ತಂತನಲ್ಲ ಗಾಡಿ ಬತ್ತು ಫುಲ್ ಗಾಡಿ ಆನ್ ಆಯ್ ಪಟ್ಟಿಗೆ ಅಲ್ಲ ಬುಲ್ಪಟ್ಗ ಪೂರ ಉಂತಾಪುಂಡು ಉಂತುಂಡು ಅಂಚ ಬತ್ತುಂಡು ಎಂಕುಲು ಈ ಪ್ಲೇಸ್ಗೆ ಬತ್ತತೊಲೆ ಒಂದು ಓ ಪ್ಲೇಸ್ ಪಂಡ ಪಲ್ಲಿಮಾರು ಮಠ ಒಂದು ಪಡುಬಿದ್ರಿ ಟು ಬೆಳ್ಮನ್ ಪೊಪಿನ ರೂಟ್ ದನಟು ತಿಕ್ಕೊಂಡು ಒಂಜಿ ಮಠ ಮೂಲು ಕೃಷ್ಣ ದೇವಿಯರ ಬೊಕ ಹನುಮಾನ್ ದೇವಿಯರನ ಜಾಸ್ತಿ ಅದು ಪೂಜೆ ಪುರ ಮಲ್ಪುನ ಅಂಚ ಈ ಪ್ಲೇಸ್ಡ್ ಒಂಜಿ ಗೋಶಾಲೆ ಉಂಡು ಅದು ಬೊಕ ಜೋಕ್ಲೆಗ ಪುರ ಒಂಜಿ ದಾದನ್ಪೆರು ಅವಳು ನಿಕ್ಲೆ ತೂವೊಂದುಪ್ಪರ್ ಒಂಜಿ ಅಧ್ಯಾಯಕ್ಕೆ ಬರ್ಪೇರು ಇಡೆಗೆ ಮಸ್ತ್ ಜೋಕುಲ್ಲ ಒಲ್ಲೇರು ಅಂಚಾದ ಎಂಕುಲು ಪೋಯಿನ ಎಂಕುಲು ಬೈಯದ ಪೊರ್ತು ಕತೆ ಒಬ್ಬೊಂದು ಪುರ ಇತ್ತೇರು ಅದು ಬಗ್ಗೆ ಗಾರ್ಡನಿಂಗ್ದ ಕೆಲಸೋಡು ಪುರ ಇತ್ತೇರು ಆ ಜೋಕುಲು ಅಂಚ ಒಂದೊಂಜಿ ಪೀಸ್ಫುಲ್ ಪನ್ಪೇರ್ತುಲೆ ಅಂಚಿನ ಪ್ಲೇಸ್ ಒಂದು ತೂಲೆ ಗಾಯ್ಸ್ ನಿಕುಲ್ಲ ಈ ಪ್ಲೇಸ್ ಒಂಜಿ ತೂಲೆ
ಪಿದಾಡಿ ಅಂಕುಲ್ ಮುಲ್ತೊಡ್ದು ದಾದಾನ ಮಸ್ತ್ ಖುಷಿ ಆಪುಂಡು ಮಾತ್ರ ಇಡೆ ಬಂದಾಗ ಆ ಜೋಕುಲು ಬರೋ ಗೊಬ್ಬನ ತನಗ ಮಸ್ತ್ ಖುಷಿ ಆಪುಂಡು ಅಂಚ ನನ್ನ ಕತ್ತಲೆ ಅವನು ಬರ್ತೇನೆ ಅದಕ್ಕೋಸ್ಕರ ಬೇಗ ಪಿದಾಡಿಯ ಇನ್ನಿತ ಒಂಜಿ ಸಿಂಪಲ್ ವಿಡಿಯೋ ಸಿಂಪಲ್ ರೂಟೀನ್ದ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಆದುಪ್ಪುಂದೇನು ಇಷ್ಟ ಆದಿತ್ತಂದ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸರಿ ಗೈಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ಇರ್ಬೇಕು ಟಾಟಾ ಬಾಯ್